ಗೈಸ್ ಇನಿ ಒಂಜಿ ಲತ್ತೆ ಸಣ್ಣ ಪ್ರೀ ವೆಡ್ಡಿಂಗ್ ಶೂಟ್ ಬೈದ ಅಂಚ ರಡ್ಡು ಮಂಗಲ್ ಬೈದೆ ಅಲ್ಲಿನಿ ಪ್ರೀ ವೆಡ್ಡಿಂಗ್ ಬಂದಾಗ ಬೆರಿಯ ಬರ್ಪೆ ಮಾಡಿ ಬೈದೇರು ನೀವು ಯಾಕಲಿ ತೋಜ್ಪಬೆ ಒಳ್ಳೆಯರೆ ಲಾಗ್ ಬರ್ ಪಾಡುವೆ ಮಸ್ತ್ ದಿನ ಲಾಗ್ ಪಾಡಂದೆ ಪುರ್ಸೋದಿಂಚಾಲು ವಿಷಯತೆ ಮೇನ ಪುದರಿ ವಿನು ನಂಗೆ ಪ್ರೀ ವೆಡ್ಡಿಂಗ್ ಶೂಟ್ಗೂ 10 ಜನ ಬೈದ ನಮಸ್ಕಾರ ಹಾಯ್ ఒకరికి లోతత్తు లేదు మొబైల్ పక్కన వైరస్ మనసున్నాను కదా వైరస్ కూడా ಲಾಗ್ ಮಾತಂದಿಲ್ಲ ಎಕ್ಸ್ಪ್ರೆಷನ್ ಕೊರ್ಲೆ ಹಿಂಗೆ ಪೇಮೆಂಟ್ ಇದು ಹೀರೋಯಿನ್ಗೆ ಇದು ಹೀರೋಗೆ ಇದು ವಿಲನ್ಗೆ ಇದು ಸೈಡ್ ಕ್ಯಾರೆಕ್ಟರ್ ಪ್ರೊಡ್ಯೂಸರ್ ಲಾಗ್ ನಮ್ಮ ಅಪ್ಪ ಸೈಡ್ ಮೇಕಪ್ ಮಾಡ್ಕೊಂಡು ಪಂಡ್ರೆ ಬೈದನೈತೆ ಪ್ರೀ ವೆಡ್ಡಿಂಗ್ ಶೂಟಿಗೂ ಅಲ್ಲ ಮಧ್ಯಾಹ್ನ ಒನಸಿಗೆ ಖಾಲಿ ಒನಸಿಗಲ್ಲ ಚಾಗ ತಿಂಡಿಗೆ ಒಯ್ದ್ರೆ ಬುಕ್ ಐಕ್ಲ ಒಯ್ದ್ರೆ ಅತ್ತ ಅಲ್ಲಿ ಫುಲ್ ಬಿಸಿ ಆಗ್ತೀರಿ ಪ್ರಸಾದ ಕಂಡು ಬಲ್ ಮಲ್ಲ ಕಲ್ವೆದಿ ಪ್ರಸಾದ ಕಂಡು ಬೇರೆ ಲೆನ್ಸ್ಡ್ ಬಿಸಿ ಆಗ್ತೀರಿ ಸಾರಿ ಅವೇತಾ ನೊಂಜಿ ಯೂಸ್ಲೆಸ್ ಬೈದುಂಡ ಅದೇ ಗುಂದು ಗೊತ್ತಿಜಿ ಒಕ್ಕಡ ಜಸ್ಟ್ 2 ಏರ ಮಾತ್ರ ಹಾಯ್ ಸ್ಮೈಲ್ ಪ್ಲೀಸ್ ಎಕಡೆ ಸ್ಮೈಲ್ ಮಲ್ಪ ಸ್ನೇಹ ಟೆಂಪಲ್ ಬೈದ ಬಟ್ ಎಂಗ್ಲಿಕ್ ಟೆಂಪಲ್ ತೋಪೇರು ಮರತ್ತುಂಡು ಹೋಯ್ತೆ ತೋಪವ ಟೆಂಪಲ್ ಪುದರ್ದಾದ ಸೋಮನಾಥ್ ಸಮಥಿಂಗ್ ಅಲಲ್ ಅವ ಸೂರ್ಯನಾರಾಯಣ ದೇವಸ್ಥಾನ ಸೂರ್ಯರಶ್ಮಿ ಕಲ್ಯಾಣ ಮಂಟಪ ಬ್ಯಾಕ್ ಕ್ಯಾಮರಾ ಉಂಡ್ಯಾ ಐನಾ ಆಂಧ್ವೈ ಟೆಂಪಲ್ ಸಕ್ಕತ್ತುಂಡು ಅವರ ವಿಸಿಟ್ ಮಾಲ್ಪೋಡು ನಿಕ್ಕಲು ಕುಡ್ಲಡು ಬಡಾಪುಂಡು ಗೋಲ್ಪುಗ್ ದಾಲ ತಿಂತಿದ್ವಿ ಅಂಚನೆಲ್ಲ ತೊಂಬೈದೇರು ಸುಶಾಂತರ್ ಫುಲ್ ಬ್ಯುಸಿ ಉಳ್ಳೇರು ಎಲ್ಲ ಮಾತ್ರ ಒಂದಿರ ಫೋಟೋ ತೆಗೆದು ಅಡ್ಡ ಪಾಡೋಡಿಗೆ ಮೊಬೈಲ್ ಅಂಚ್ ಪಿರೋ ಮತ್ತು ಫುಲ್ ಗಾರ್ಡನ್ ಸುಶಾಂತನ ಬರ್ಪುನ ಕರ್ಮ ತೋಲೆ ಪಾಪ ಎಕ್ಕ ದಿಂಚಿ ಪತ್ತೊಂದು ದೇರು ದೊಂಬುಂಗ್ ಮಾತ ದೂರ ಮಾತಲ್ಲ ಎತ್ತ ಪೊಂದುಲ್ಲೇರು ಫೀಲ್ ಎಂಚನ್ ಫೋಟೋ ಶೂಟ್ ದ ಸ್ಟಾರ್ಟಿಂಗ್ ಆತ ನನ್ನ ಗೊತ್ತಾವ ಸೂಪರ್ ನನ್ನ ಬೋರ್ಡ್ ಉಂದ ನೆಕ್ಸ್ಟ್ ಪಿರೋನ ಮದಿಮೆ ಅಕ್ಕ ಅಂದು ಪೋಸ್ಟ್ ವೆಡ್ಡಿಂಗ್ ಅದೊಂದು ಫುಲ್ ಎಕ್ಸ್ಪೀರಿಯನ್ಸ್ ಅದು ಅವ ಬಚ್ಚಿ ಅವ ಆಸ್ ದೂರ ಒಂದು ಕಾಯ್ತಾರೆ ಬರಲಿ
ಟೆಂಪಲ್ಸ್ ತುಲೆ ಏನು ಪಂಚಮೇಕೋಸ್ಕರ ನಂಗೆ ಬರೋದು ಡ್ಯೂಕ್ ತುಲೆ ಗೈಸ್ ಡ್ಯೂಕ್ ಅವು ಡ್ಯೂಕ್ 200 ಬೆಲೆ ಬೆಲೆ ಗಾಯ್ಸ್ ಡ್ಯೂಕ್ ತುಲೆ ರೆಡ್ ಪೋಯ್ ಅಲ್ಪ ತುಲೆ ರಾಯಲ್ ಎನ್ಫೀಲ್ಡ್ ಅವು ಫುಲ್ ಗಾಡಿ ಬರೋದಿಲ್ಲೇರು ಸೊ ನರ್ವಸ್ ಆಗ್ತಿರ್ ಪೊನ್ನು ನಿಕ್ಲು ಚೇರ್ ಅಪ್ ಮಾಡ್ಬೋದು ಇರ್ಲಾಗ್ತುಲಿ ಲಾಗ್ತದೊಂದು ಸ್ಮೈಲ್ ಮಲ್ಪಿ ಹಾಯ್ ಗಾಯ್ಸ್ ನಾ ಸುಶಾಂತ್ ಅವ್ರು ಮೂರೊಂದು ಜನ ಬೋರುಂಟು ವಿನ್ನು ದಾದ ಇನಿ ಚುರಾಮಲ ಅಂಡ ನಿದ್ರ ಹತ್ತನ ಅವು ಮಂಜಿಗೆ ದಾಲ ತಿನ್ನಂದೆ ಫೋಟೋಶೂಟ್ ಎಕ್ಸ್ಪೀರಿಯನ್ಸ್ This is too much. ಬತ್ತು ಮುಕ್ಲೇ ಲಾಸ್ ರಜ್ಜಲ ಫೋಟೋ ದೆಪ್ಪ ಅಂತ ಬಂದಿರು ಬಟ್ ಸುದ್ದಿಜ್ಜಿ ಬೆಡಿ ತಕಲುಂಡು ಮುಸ್ತಫಾ ಎಸ್ ಎಂಕ್ಲಿತೆ ಪೋಂದುಲ್ಲ ಶೂಟ್ಗೂ ಮುಳ್ತುಲೆ ಗಾಯ್ಸ್ ಹೆಲ್ಮೆಟ್ ತುಲೆ ಅದು ಹೆಲ್ಮೆಟ್ ಜೋಲ್ ಇತ್ತು ಇಂದೆ ಶೂಟ್ ಮುಕ್ಲಾನೆ ಡ್ರೆಸ್ ಚೇಂಜ್ ಆತುಂಡು And ఒక pant girl. Hi. Now back up. Hi. ಸುಶಾಂತರ್ ಪಿರಾವುಡುಲ್ಲೇರು ಅಲ್ಲೇ ಸ್ವಾಗತ ಮಾಡ್ತೊಂದ್ಲೇರು ನಮಕ್ So guys, ನಮ್ಮೈತೆ ಕದ್ರಿ ಪಾತದ ಬೈದ ಅಂತಿಂತು ಬಂಜಿಗದಾದನ್ಲ ಪಾದೇರು ಚೂರು ಪಲಾವ್ ತಿಂದ ಇದು ಕಟ್ ಮಾಡ್ಬೇಕು ಕನ್ಫರ್ಮ್ ಮೂಲೊಂಜಿ ಪ್ರೀ ವೆಡ್ಡಿಂಗ್ ಶೂಟ್ ಆವೊಂದುಂಡು ಆಯ್ತು ಅಲ್ಲೊಂದು ಪ್ರೀ ವೆಡ್ಡಿಂಗ್ ಶೂಟ್ ಆವೊಂದುಂಡು ಸೊ ನಮ್ಮಲ ಮಂತೊಂದುಲ್ಲ ಗಾಯ್ಸ್ ಸ್ನೇಹ ಬೆಡಿಪತ್ತ ಬರೋದಿಲ್ಲ ಬೋಡ ಮದಿಮೆ ಬೋಡ ಮದಿಮೆ ಗಾಯ್ಸ್ ಹೊರಿ ಮುಲ್ಪ ಸರ್ಕಸ್ ಮಲ್ತೊಂದುಲ್ಲೆ ಬಂಡೆ ಕಲ್ಲಿಡ್ಕೊಳ್ಳೊಂಡು ಸೀರೆ ಒಂದು ಸಾಯ್ತಿ ನಾಡೊಂದುಲ್ಲ ಮುಗ್ಲೇನು ಮುಕ್ಕುಲು ಮೂಲ್ಕುಲು ಒಂದು ಪಟ್ಟಂಗ ಹಾಕ್ಬೇರು ರಾಧ ಮಂತೊಂದಿತ್ತಾರೆ ಮೂಲು ರಾಧ ಮಂತ ಯಾಸ್ ನನ್ನ ಅಸಿಸ್ಟೆಂಟ್ ನೆಕ್ಸ್ಟ್ ಗಿಂಬಲ್ಲಿ ನನ್ನ ಡೈಲಿ ಬರ್ಪಲ್ ಧರ್ಮಗೂ ಫೋಟೋ ತೆಪ್ಪರ ವೈದಲ್ಲಿ ಪ್ರೀ ವೆಡ್ಡಿಂಗ್ ಶೂಟ್ ದಾದಾ ಬಲ್ಲೆ ಒನ್ಸ್ ಮೋರ್ ಪಲ್ಲೆ ಪಲ್ಲೆ ನಾಲೆಜ್ ಪಲ್ಲೆ ಹೆಂಗೆ ಒಂದು ಬೇಗ ಮದುವೆ ಹೊಡಿದ್ರೆ ಆಯ್ಜಿ ವೇಂಜಿ ಮರ ತಲ್ಪ ಕುಲೋಂದು ದಾದ ಮತ್ತೆ ಗೊತ್ತಾ ಒಂದಿಜ್ಜಿ ಝೂಮ್ ಆಗ್ತದೆ ದಾದ ಮನ್ಪುನಿ ನೀರು ದಾದ ಮನ್ಪುನಿ ಆರು ನಿದ್ರೆ ತೂಕೊಂದಿಲ್ಲೇರಾ ಅಂದೆ ತೋಳಿ ತೋಳಿ ಪೋಸ್ಕೊಳೊಂದಿಲ್ಲೇರು ಎಕ್ಕ ತಿಂಜಿ ಪಾಪ ರೆಂಗ್ ತ್ರಾಚಿಗೆ ಒಂದುಂಟು ಎಂಚ ಸುಶಾಂತ್ ಅನ್ನ ಎಂಚ ಎಂಚ
ಅಂಚ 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 ಹೋಸ್ಟ್ ಟ್ರೈ ಮಾಡ್ತಂದುಲ್ಲೇರು ಅಂಚಿ ಕುಳ್ಳಿನ ಕಪಲ್ ಮಾತ ನೆಕ್ಸ್ಟ್ ಅಕ್ನ ಪ್ರೀ ವೆಡ್ಡಿಂಗ್ ಶೂಟ್ ಮಾತ ಫುಲ್ ಪ್ರಾಕ್ಟೀಸ್ ಮಾಡ್ತಂದುಲ್ಲೇರು ಕೋಚಿಂಗ್ ഉമ്മിൽ ചുച്ചുണ്ടു బచ్చిండా ఆయన బచ్చిండా మధ్యమే పోడా ಫಸ್ಟ್ ಟೈಮ್ ಇತ್ತೆ ಫೋಟೋ ತೆಪ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ ಕಾದಿಂಚಿ ಖಾಲಿ ಕುಲ್ದಿತ್ತೇರು ಇತ್ತೆ ಶುರು ಮಾಡ್ತಾರೆ ಫೋಟೋ ತೆಪ್ಪರೆ Terrible. బీచ్కి షూట్కి పోయిద్దా ప్రీ వెడ్డింగ్ లాస్ట్ షూట్ ಪನ್ನೆ ಅಂದ ಬಟ್ ಇರೇಗ್ ಮಾತ್ರ ಈಸಿ ಇತ್ತು ನತ್ತೆ ಈರ್ನ ಎಕ್ಸ್ಪೀರಿಯನ್ಸ್ ಬನ್ನೆ ಫೋಟೋ ತೆತ್ತಿನ ಅರಿ ಇರತ್ತೆ ಈರ್ ಪನ್ನೆ ಬೋಡಿಂಡಾ ಇತ್ತೆ ಹೊಸ ಕ್ಯಾಮರಾಮ್ಯಾನ್ ರೆಡಿ ಆಂದುಲ್ಲೇರು ದೆಪ್ಲೆ ದೆಪ್ಲೆ ಮುಖ್ಯಸ್ಥೆ